ಮಾತೆರೆಗ್ಲ ಒಡಲ್ದಿಂಜಿನ ಸೊಲ್ಮೆಲು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣಗೋ ನಿಕ್ಲೆನ ಮಾತೆರೆಲ್ಲ ಮೊಕೆಡೆ ಎದುಕೊನ್ಬೆ ಇನಿ ನಮ್ಮ ತೀರಿಯೋನ್ಗ ಕುಡೊಂಜಿ ಹೊಸ ಶೇರ್ದ ಬಗ್ಗೆ ಹಂದ್ ಜಿಯೋ ಫೈನಾನ್ಸ್ ಪಂಡ ನಿಕ್ಲೆಗೆ ಹೆಚ್ಚಿನಕ್ಲೆ ಗೊತ್ತಿಪ್ಪು ಒಂದೊಂಜಿ ರಿಲಯನ್ಸ್ ಕಂಪನಿದ ಒಂಜಿ ಕಂಪನಿ ಜಿಯೋ ಫೈನಾನ್ಸ್ ಒಂದು ಇನಿತ್ತ ರೇಟ್ 325 ಸ್ವಲ್ಪ ಪೈಸೆ ಉಂಡು ಇನಿ ಒಂದು 1.52% ಏರಿಕೆ ಆತಂಡು ಅಂಚನೆ ಒಂದು ಶೇರ್ ಮಾರ್ಕೆಟ್ಗೆ ಬರ್ತದೆ ಎಷ್ಟು ಸಮಯ ಅಂಡ್ ಒಂದು ತಲ ಶೇರ್ ಮಾರ್ಕೆಟ್ಗೆ ಬರ್ತದೆ ಜಾಸ್ತಿ ಸಮಯ ಆತಜಿ ಒಂದು ಶೇರ್ ಮಾರ್ಕೆಟ್ಗೆ ಬರ್ತದೆ ಶೇರ್ ಮಾರ್ಕೆಟ್ದು ಲಿಸ್ಟಿಂಗ್ ಆದ ಖಾಲಿ 7 ತಿಂಗಳು ಆಯ್ನ ಹತ್ರ ಒಂದು ತುಂಬು ರಿಲಯನ್ಸ್ ಕಂಪನಿದ ಒಟ್ಟಿಗೆ ಇತ್ತಂದ್ರೆ 5 ಒಂದೇನು ಸಪ್ರೇಟ್ ಮಲ್ತದ್ದು ಜಿಯೋ ಫೈನಾನ್ಸ್ನ ಬೇತಿನೇ ಶೇರ್ ಮಾರ್ಕೆಟ್ಗೆ ಲಿಸ್ಟಿಂಗ್ ಮಲ್ದಿರು 7 ತಿಂಗಳು ಒಂದು 52.40% ರಿಟರ್ನ್ ಕೊಡ್ತಂಡು 7 ತಿಂಗಳು 52.40% ರಿಟರ್ನ್ ಈ ಕಂಪನಿ ಕೊಡ್ತಂಡು ಇದ ಮುಟ್ಟ ಒಂದೇತ ಬಿಸ್ನೆಸ್ನೇ ಸ್ಟಾರ್ಟ್ ಮಲ್ಜಿ ನನ್ನ ಒಂದು ಬಿಸ್ನೆಸ್ ಸ್ಟಾರ್ಟ್ ಆವರುಂಡು ಒಂದಕ್ಕೆ ಕೆಲವು ನಮ್ಮನೆದ ಲೈಸೆನ್ಸ್ಲು ತಿಕ್ಕರ ಉಂಡು ಒಂದು ಮ್ಯೂಚುವಲ್ ಫಂಡ್ಲ ಇನ್ವೆಸ್ಟಿಂಗ್ ಮಲ್ಪುವ ಪಂಡ್ಪನಂಚಿನ ಒಂಜಿ ಅಪ್ಲೈನ್ ಮಲ್ದೇರು ಸೊ ಐಕ್ಲ ಒಂಜಿ ವೇಳೆ ಲೈಸೆನ್ಸ್ ತಿಕ್ಕಂಡ ಒಂದಿತ್ತ ಬೇಲೆ ಸ್ಟಾರ್ಟ್ ಆಂಡ ಒಂದು ರಾಕೆಟ್ದ ಲೆಕ್ಕ ಬಲಿಪುನಂಚಿನ ಚಾನ್ಸಸ್ಸು ಉಂಡು ಪನ್ಪುನಂಚಿನ ಒಂಜಿ ಅಭಿಪ್ರಾಯ ಎನ್ನ ಅಂಚನೆ ನಿಕುಲು ಶೇರ್ ಮಾರ್ಕೆಟ್ಗೆ ಹೂಡಿಕೆ ಮಲ್ಪರೆದುಂಬು ಒಂದೆಟ್ಟು ರಿಸ್ಕ್ ಉಂಡು ನಿಕುಲು ಪಾಡ್ನಂಚಿನ ದುಡ್ಡು 50% ಮೈನಸ್ ಆಪನಲ್ಲ ಚಾನ್ಸ್ ಉಂಡು 500% ಏರಿಕೆ ಆಪನಲ್ಲ ಚಾನ್ಸಸ್ಸು ಉಂಡು ಒಂದು 2.07 ಟ್ರಿಲಿಯನ್ ದಯಪಂಡ ಫೈನಾನ್ಸ್ ಕಂಪನಿ ಆಯ್ನ ಇರ್ದವರ ಒಂದೆಟ್ಟು ಅಮೌಂಟ್ ಇಪ್ಪೊಡೆ ಈತಮಲ್ಲ ಅಂಚನೆ ಒಂದು ಜಿಯೋ ಫೈನಾನ್ಸ್ ತುಲೆ ವಾರೀತಿ ಇತ್ತಂಡು ಇತ್ತೆ ವಾರೀತಿಡು ಉಂಡು ಒಂದೇನು ಪನ್ಪನಂಚಿಟ್ನ ನಿಕುಲು ಈ ರೀತಿಡು ತೆರಿಯೋಣಲಿ ಒಂದೆತ್ತ ಇತ್ತೆ ನಮ್ಮ ದಾಲ ತೂವರೆ ಒಂದೇ ಟಾಪುಜಿ ಒಂದೇಟು ಎಂಚ ಮಾರ್ಕೆಟ್ ಕ್ಯಾಪ್ ಏತುಂಡು ಒಂದು ಮೆಕ್ಲೆನ ತೂವಲಿ ಅಂಚನೆ ಏತಿ ಏರಿಕೆನು ಒಂದು ಆತಂಡು ಪನ್ಪನಂಚಿನ ರಿಶು ಒಂದೇಟು ಇದ್ದ ಮುಟ್ಟ ಈ ಜಿದಾಯ ಪಂಡ ಒಂದು ಬಿಸ್ನೆಸ್ನೇ ಸ್ಟಾರ್ಟ್ ಮಲ್ಜಿ 7 ತಿಂಗಳಾಂಡು ನಾನು ಒಂದಕ್ಕೆ ಲೈಸೆನ್ಸ್ ತಿಕ್ಕದು 5 ಬೊಕ್ಕ ಬಿಸ್ನೆಸ್ನು ಒಂದು ಸ್ಟಾರ್ಟ್ ಮಲ್ಪಡ ಏನಂಚಿಟ್ನ ಅಂಚದು ಒಂದಿಟ್ಟು ಖಾಲಿ ರಿಲಯನ್ಸ್ ದಾಕ್ಲೆನ ಕಂಪನಿ ಪನ್ಪನಂಚಿಟ್ನ ಒಂಜಿ ಗ್ಯಾರಂಟಿ ಬೊಕ್ಕ ಒಂದು ಎಡ್ಡೆ ಬಿಸ್ನೆಸ್ ಮಲ್ಪು ಒಂದು ಪನ್ಪನಂಚಿನ ನಂಬಿಕೆದ ಮಿತ್ತು ಒಂದಕ್ಕೆ ಹೂಡಿಕೆ ಪಾಡೋಲಿ ತೂಲೆ ರಿಲೀಸ್ ಯುವರ್ ಡ್ರೀಮ್ಸ್ ಒಂದು ವೈಟ್ ಮಾತ ಪ್ಲ್ಯಾನಿಂಗ್ ಉಂಡು ಮೆಕ್ಲೆನ ಡಿಜಿಟಲ್ ಬ್ಯಾಂಕಿಂಗ್ UPI ಪೇಮೆಂಟ್ ಒಂದೇಟು ಉಂಡು ಬೊಕ ಇನ್ಸ್ಟೆಂಟ್ ಲೋನ್ ಇನ್ಸೂರೆನ್ಸ್ ಪ್ಲ್ಯಾನಿಂಗ್ ಡಿಜಿಟಲ್ ಬ್ಯಾಂಕಿಂಗ್ ಒಂದಿಟ್ಟು ಪೂರ ಒಂದು ಫೈನಾನ್ಸ್ ಯಾನು ಒಂದಕ್ಕೆ ಹೂಡಿಕೆ ಮಲ್ದೆ ದಾಯ ಪಂಡ ರಿಲಯನ್ಸ್ ದಾಕ್ಲೆನ ರಿಟೇಲ್ ಬಿಸ್ನೆಸ್ ಉಂಡು ಅಕ್ಲೆಡ ಮಸ್ತ್ ಕಂಪನಿಲು ಇಲ್ಲ ಮಸ್ತ್ ಬಿಸ್ನೆಸ್ ಅಕ್ಲೆಡ ಉಂಡು ಐಕೆ ಪೂರ ಮೆಕ್ಲು ಫೈನಾನ್ಸ್ ನಮ್ಮ ಬಜಾಜ್ ಫೈನಾನ್ಸ್ ದುಂಬು ಬಜಾಜ್ ಫೈನಾನ್ಸ್ಲ 200 ರೂಪಾಯಿ ತಿಕ್ಕೊಂದಿತ್ತಿನ ಶೇರ್ ಇನಿ ಐತ ಪ್ರೈಸ್ 7,000 ಮಿತ್ತಿಡ್ಲ ಪೋತುಡು ಕ್ರಾಸ್ ಮಲ್ದ ನಂಚಿನ ಅವೊಂಜಿ ಕಂಪನಿ ಅಕ್ಲ ಅಂಚನೆ ರಿಟೇಲ್ ಮೊಬೈಲ್ ತೊನ್ನೆ ಕಾದಿಪ್ಪು ಫರ್ನಿಚರ್ ಐಕೊಂದಿಕ್ಕೆ ಪೂರ ಅಕ್ಲ ಲಾನ್ ಕೊರ್ದು ಅಕ್ಲೇನ ಬಿಸ್ನೆಸ್ ಮಸ್ತ್ ಇಂಪ್ರೂವ್ಮೆಂಟ್ ಆತಂಡು ಅಂಚನೆ ರಿಲಯನ್ಸ್ ಅಕ್ಲಿಡ ಈ ಕಂಪನಿ ಜಿಯೋ ಫೈನಾನ್ಸ್ ಕಂಪನಿಗೆ ಪೂರ ರೀತಿದಲ್ಲ ಒಂದೆಟ್ಟು ಪವರ್ ಉಂಡು ಆಂಡ ಒಂದು ಮಾರ್ಕೆಟ್ ಒವ್ವೇ ಒಂಜಿ ಕಂಪನಿ ಆ ರೀತಿ ಬಿಸ್ನೆಸ್ ಮಲ್ಪುಡು ದಯಪಂಡ ಮುಖೇಶ್ ಅಂಬಾನಿನ ಕಂಪನಿ ಮುಖೇಶ್ ಅಂಬಾನಿನ ಸಪೋರ್ಟು ಅಂಚನೆ ಎಡ್ಡೆ ಟೀಮು ಒಂದೇ ತೊಟ್ಟಿಗೆ ಇಪ್ಪುನೆ ಹಿಡ್ದವರ ಒಂದು ಎಡ್ಡೆ ಬಿಸ್ನೆಸ್ ಮಲ್ಪು ಪನ್ಪುನಂಚಿತ್ನ ಒಂಜಿ ಭರವಸೆದ ಮಿತ್ತು ಒಂದಕ್ಕೆ ಹೂಡಿಕೆ ಪಾಡಲಿ ಅಂಚನೆ ಶೇರ್ ಮಾರ್ಕೆಟ್ ನಿಕಲು ಹೂಡಿಕೆ ಮಲ್ಪುಂಡ ಶೇರ್ ಮಾರ್ಕೆಟ್ದ ಬಗ್ಗೆ ತೆರಿಗೆ ನೋಡು ಒರಿ ಪಂಡೆರು ಎನ್ನ ವೀಡಿಯೋ ತೂದತ್ತು ಬೊಕ್ಕೊರಿನ ವೀಡಿಯೋ ತೂದು ನಿಕಲು ಶೇರ್ ಮಾರ್ಕೆಟ್ಗೆ ದುಡ್ಡು ಪಾಡಿಯಾರನಡ ನಿಕಲು 0 ಆಪನಂಚಿನ ಚಾನ್ಸಸ್ ಉಂಡು ಶೇರ್ ಮಾರ್ಕೆಟ್ದ ಬಗ್ಗೆ ಸ್ಟಡಿ ಮಲ್ಪಲೆ ಶೇರ್ ಮಾರ್ಕೆಟ್ದ ಬಗ್ಗೆ ತೆರಿಯೋನ್ಲಿ ಅಂಚನೆ ಜಿಯೋ ಫೈನಾನ್ಸ್ದ ಬಗ್ಗೆ ಸ್ಟಡಿ ಮಲ್ಪಲೆ ನಿಕ್ಲೆಗೆ ಒಂದಕ್ಕೆ ಹೂಡಿಕೆ ಮಲ್ಪರೆ ಉಂಡ ಮಲ್ಪರೆ ಇಜ್ಜ ಅವು ನಿಕ್ಲೆನ ಸ್ವಂತ ನಿರ್ಧಾರ ಆದಿಪ್ಪಡು ಅಂಚನೆ ಏರ್ ಮಾತು ಎಂಕ್ಲೆನ್ ಚಾನಲ್ನ ಸುರುಕಾದ ವಿಸಿಟಿಂಗ್ ಮಲ್ತಂದುಲರ ಎಂಕ್ಲೆನ್ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಯಾನು ನಮ್ಮ ಅಪ್ಪೆ ಭಾಷೆ ತುಳು ಭಾಷೆಡು ಸಾಧಾರಣ ಸಿಂಪಲ್ ಆದ ನಿಕ್ಲೆಗೆ ಕಂಪನಿದ ಬಗ್ಗೆ ಶೇರ್ ಮಾರ್ಕೆಟ್ದ ಬಗ್ಗೆ ತೆರಿಪವನ ಅಂಚಿನ ಪ್ರಯತ್ನ ಯಾನು ಮಲ್ಪೆ ಅಂಚನೆ ಜಿಯೋ ಫೈನಾನ್ಸ್ದ ಬಗ್ಗೆ ನಿಕ್ಲು ಸ್ಟಡಿ ಮಲ್ಪಲೆ ಒಂದಿತ್ತ ಬಗ್ಗೆ ನನಾತ ಸ್ಟಡಿ ಮಲ್ಪಲೆ ಇತ್ತೆ ಕಡಿಮೆ ತಿಕ್ಕೊಂದುಂಡು ಒಂಜಿ ದಿನ ಒಂದಿತ್ತ ಪ್ರೈಸ್ ಏತು ಪೋಂದು ಪಂಡ್ರೇನೆ ಆಪುಜಿ ಎನ್ಯರೆ ಚಾನ್ಸ್ ಇಜ್ಜಿ ಅಂಚಾದಿಪ್ಪನಾಗ
ಯಾನ ಒಂದಕ್ಕೆ ಹೂಡಿಕೆ ಮಲ್ತೊಂದುಲ್ಲೆ ಒಂತೊಂತೆ ಶೇರ್ ಮಾರ್ಕೆಟ್ಗೆ ನಿಕ್ಲು ಎಂಚ ಹೂಡಿಕೆ ಮಲ್ಪಡ್ಪಂಡ ಹೊರನೇ ನಿಕ್ಲಡ 1,00,000 ಉಂಡು ಪಡೆದು ಹೊರನೇ ಪಾಡ್ನತ್ತು ಹೊರ 5,000 ಪಾಡ್ಲಿ 5ಕ್ಕೆ ಮಾರ್ಕೆಟ್ ತಿರ್ತು ಬನ್ನಾಗ ಕುಡೊಂತೆ ತುಲೆ ಇತ್ತೆ ನಿಕ್ಲು ಮೂಲ್ತುವಾರು ಮೂಲು ಹೊರೋನಿ ಈ ಟೈಮಡು ನಿಕ್ಲು ದೆತ್ತಾರಂದಂಡ ತುಲೆ ನಿಕ್ಲೆಗೆ ಲಾಸ್ ಇತ್ತೆ ಮಾರ್ಕೆಟ್ ನನ್ನ ರಿಕವರ್ ಆವರ ನಿಕ್ಲೆಗೆ ಟೈಮ್ ತಗೊಂಡು ತುಲೆ ಮೂಲು ತಿರ್ತು ಬೂರ್ನಾಗ ನಿಕ್ಲು ಒಂಜಿ 50 ಶೇರ್ಗೆ ತೊನ್ಲೆ 5ಕ್ಕೆ ಮಿತ್ತು ಪೋಪುಂಡು ಕೂಡ ತಿರ್ತು ಬರ್ಪುಂಡು ಮೂಲು ಒಂಜಿ 50 ಶೇರ್ ತೆತ್ತೊನ್ಲಿ 5ಕ್ಕೆ ಮಿತ್ತು ಹೋಪುಂಡು ಮೂಲು ತಿರ್ತು ಬೂರುಂಡು ಮಾರ್ಕೆಟ್ ಸಮುದ್ರದ ಲೆಕ್ಕ ನೀರು ಹೊರ ಎತ್ತು ತಗ್ಗು ಫೈನಲಿ ಕಂಪನಿ ಎಡ್ಡೆ ಅಂದಾಂಡ ಅವು ಮಿತ್ತಿಗೆ ಪೋಪುಂಡು ತೀರ್ಥಗೆ ಬರ್ಪುಜಿ ಮಿತ್ತಿಗೆ ಪೋಪುನ ಅಂಚಿತ್ನ ಕಂಪನಿ ತುಲೆ ಒಂದು ನಿಕ್ಲು ತುಲೆ ಮುಲ್ಪ ಇತ್ತು ನಂಚಿತ್ನ ಕಂಪನಿ ತುಲೆ ಮಿತ್ತು ಆಂಡ ಏತ್ ಸರ್ತಿ ಒಂದು ಇಂಚೆ ತೀರ್ತು ಬೈದಂಡು ಮಿತ್ತು ಬೈದನು ಬಟ್ ಉದೇನ ಪೂರ ತೂವರಪುಣ ಇಂಚ ಕ್ರಾಸ್ ಬತ್ತದು ಈ ಕಂಪನಿ ತುಲೆ ಮಿತ್ತೇ ಪೋನುಂಡು ಒಂದು ಇದ ಮುಟ್ಟ ಬಿಸ್ನೆಸ್ಸೇ ಸ್ಟಾರ್ಟ್ ಮಾಲ್ಜಿ ಏನಿಲ್ಲ ಒಂಜಿ ವೇಳೆ ಬಿಸ್ನೆಸ್ ಸ್ಟಾರ್ಟ್ ಮಾಡ್ತಂಡು ಉದ್ದಿತ ಬಿಸ್ನೆಸ್ ಎಡ್ಡೆ ನಡತ್ನಂಡ ಈ ಕಂಪನಿ ಇತ್ತೆ ಈ ಪ್ರೈಸ್ ತಿಕ್ಕುನಂಚಿನ ಕಂಪನಿ ನಾನೊಂಜಿ ದಿನ 3,000 ನಿಕ್ಲು ಬೈ ಮಲ್ಪುನಂಚಿನ ಚಾನ್ಸಸ್ ಉಂಡು ಆಂಡ ಒಂದಿತ್ತ ಬಗ್ಗೆ ಸ್ಟಡಿ ಮಲ್ಪಲೆ ಪ್ರತಿ ಒಂಜೆತ್ತ ಬಗೆಲ್ಲ ಸ್ಟಡಿ ಮಲ್ತದ್ದು ಶೇರ್ ಮಾರ್ಕೆಟ್ಗೆ ಹೂಡಿಕೆ ಮಲ್ಪಲೆ ಶೇರ್ ಮಾರ್ಕೆಟ್ಗೆ ಹೂಡಿಕೆ ಮಲ್ತಂಡ ಮಾತ್ರ ನಮ್ಮ ಫೈನಾನ್ಸ್ ಫ್ರೀಡಮ್ ಮಲ್ಪನಂಚಿನ ಚಾನ್ಸಸ್ ಉಂಡು ದಯಪಂಡ ಶೇರ್ ಮಾರ್ಕೆಟ್ ಎಡ್ಡೆಡ್ಡೆ ಕಂಪನಿಗಳು ಇಲ್ಲ ನಿಕ್ಲು ಹೂಡಿಕೆ ಮಲ್ತಂದ್ರೆ 16% 15% ಪ್ರತಿ ವರ್ಷ ನಿಕ್ಲು ರಿಟರ್ನ್ ತೆಪ್ಪನಂಚಿನ ಚಾನ್ಸಸ್ ಉಂಡು ಎನ್ನ ಪ್ರತಿ ಒಂಜಿಲ ಥಿಂಕಿಂಗ್ ಲಾಂಗ್ ಟೈಮಿಗೆ ಏನು ಇನ್ವೆಸ್ಟ್ಮೆಂಟ್ ಪಂಪನ ಲಾಂಗ್ ಟೈಮ್ ಪಂಡಂದ್ರೆ 5 ವರ್ಷನ 10 ವರ್ಷನ ಐಕೆ ವರ್ಷನೇ ಈಜಿ 20 ವರ್ಷ ಮ್ಯಾಕ್ಸಿಮಮ್ ನಿಕ್ಲು 20 ವರ್ಷ ಆಂಡ ಸ್ಟಡಿ ಮಲ್ಪಲೆ ಮಾರ್ಕೆಟ್ದ ಬಗ್ಗೆ ತಿರಿಯೊಂದಿಪ್ಪಡು ನ್ಯೂಸ್ ಏನೋ ಬರೋದುಂಡು ನಿಕ್ಲಿಗೆ ಮಾರ್ಕೆಟದ ಬಗ್ಗೆ ತೆರಿಯೋಣ್ರಿ ಜಿಂದಾಂಡ ಮ್ಯೂಚುವಲ್ ಫಂಡ್ ಉಂಡು ಐಕ್ ಇನ್ವೆಸ್ಟ್ಮೆಂಟ್ ಮಲ್ಪಲೆ SIP ಮಲ್ಪಲೆ ಒಂದಿತ್ತ ಬಗ್ಗೆ ನೆಕ್ಸ್ಟ್ ವೀಡಿಯೋ ಮಲ್ಪೆ ಐಕೋಸ್ಕರ ನಿಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆ ವೀಡಿಯೋ ಇಷ್ಟ ಆನಂದ ನಿಕ್ಲೇನೋ ಫ್ರೆಂಡ್ ನಕ್ಲಿಗೆ ಶೇರ್ ಮಲ್ಪಲೆ ಕೂಡ ಒಂದು ವೀಡಿಯೋದ ಒಟ್ಟಿಗೆ ಎತ್ತಿಗ ಆದ ಮಟ್ಟ ಮಾತೆರೆಗಳ ಓಡಲ್ದಿಂಜಿನ ಸಲ್ಮೆಲು ಜೈ ತುಳುನಾಡು ಜೈ ಭಾರತ್.